ಲೇ ಬೋಲಿ ಮಗ ಅದಲ್ಲಿಡು. ಚಾ ಬರ್ಪಿನ್ಯಾಗ ಪುದರಿಜ್, ಪೇರು ಬರ್ಪಿನ್ಯಾಗ ಪುದರಿಜ್, ನೀರ್ ಬರ್ಪಿನ್ಯಾಗ್ಲ ಪುದರಿಜ್, ಆಂಡ ಗಂಗಸರ ಬರ್ಪಿನ್ಯಾಗ ಮಾತ್ರ ಕುರ್ಚೆಲ ಅಂದು ಪುದರ್. ಓಡೆ ಮುಟ್ಟೆ ಈ ಶೋಷಣೆ, ಓಡೆ ಮುಟ್ಟೆ ಈ ತಾರತಮ್ಯ. ನ್ಯಾಯ ಎಲ್ಲಿದೆ, ನ್ಯಾಯ ಎಲ್ಲಿದೆ, ಎಲ್ಲಿದೆಯೋ ನ್ಯಾಯ. ಕುಡ್ಲರ್ದು ಪುತ್ತೂರು ಬರ್ಪಿನ ಬಸ್ಸುಟು ಸೀಟು ಗಾತ್ರ ರಡ್ಡು ಪೊಂಜೋಲು ಗಲಾಟೆ ಅಂತ ಅಂತೀರು. ಯಾಂಡಕ್ಲ ಪಂಟೆ ತೂಲೆ ಮೇಡಮ್ ನಿಕ್ಲಿ ರಡ್ ಜನ ಏರೆಗ್ ಜಾಸ್ತಿ ಪ್ರಾಯ ಆತನು ಅಕುಲು ಕುಲ್ಲುಲೇನು ಸತ್ಯ ಪನ್ಪೆ ಕುಡ್ಲರ್ದು ಪುತ್ತೂರು ಮುಟ್ಟಲ ರಡ್ಡು ಜನಲ ಉಂತೊಂದಿ ವೈದ್ಯರು. ಮಾತೆರೆಗಳ ಸೊಮ್ಮೆಲು ನಮ್ಮ ಜೀವನಡು ಜನಕುಲು ಕೇರ್ನಂಚಿನ ಒಂಜಿ ಮಾಮೂಲಿ ಪ್ರಶ್ನೆಲು ದಾದ ಪಂಡ. 1 ವರ್ಷದ 10 ವರ್ಷ ಮುಟ್ಟ, ಪ್ರಾಯ ಏತ್ 10 ವರ್ಷದ 20 ಮುಟ್ಟ, ಮಾರ್ಕಿ ಏತ್ 20 30 ಮುಟ್ಟ, ಸಂಬಳ ಏತ್ 30 40 ಮುಟ್ಟ, ಜೋಕುಲಿ ಏತ್ 40 50 ಮುಟ್ಟ, ಆಸ್ತಿ ಏತ್ 50 ಅಜಿಪ ಮುಟ್ಟ, BP ಶುಗರ್ ಏತ್ ಅಜಿಪೊರ್ದು ಎಲ್ಪ ಮುಟ್ಟ, ಪೆನ್ಷನ್ ಏತ್ ಎಲ್ಪೊರ್ದು ಬೊಕ್ಕ ಕುಡ. ಅರೆಗೆ ಪ್ರಾಯ ಏತ್ ಏಳಿ ಜಲಮೋಡ್ಲ ಎನ್ನ ಒಟ್ಟಿಗೆ ನೀಪನ್ನು ಅಂದಿತ್ತಲ್ಲ ಅಂಡ ಇನಿಯನ್ನ ಖಾಲಿ ಬೈಕ್ದ ಟೈರ್ ಪಂಚರ್ ಐನಿಕ್ ರಿಕ್ಷಾ ಮಂತೊಂದಿಲ್ಲಡೆ ಬಾಯಲ್ ಎಂಕಾಲ್ ಪಾಲ್ ಬಂಡದ ಬೇಜಾರಿಜ್ಜಿ ಅಂಡ ರಿಕ್ಷಾಗುಲ ಕಾಸು ಎಂಡನೇ ತೊಂಡಲ್ಲ.